ಹಾಯ್ ಗಾಯ್ಸ್, ನಮಸ್ತೆ. ದಾದ ಪಂಡ ಮರಣಿ ಎಡ್ಮ ತಾರೀಕಿಗೆ ಮಹಿಳಾ ದಿನಾಚರಣೆ ಇತ್ತು, ವುಮೆನ್ಸ್ ಡೇ ಇತ್ತು. ಅವು ನಮ್ಮ ಆಚರಣೆ ಮಲ್ದಿದ್ದೀರಿ ನಮ್ಮ ಶಿರುವ ಮಹಿಳಾ ಮಂಡಲೋಡು. ಇನಿ ಸಂಡೇ ಸೆಲೆಬ್ರೇಷನ್ ಮಲ್ಪುಗ ಬಂದು ಮಾತೆರ್ಲ ಪ್ರೋಗ್ರಾಮ್ ಪೂರ ಉಂಡು, ಡ್ಯಾನ್ಸ್ ಗೇಮ್ಸ್ ಪೂರ ಉಂಡು. ಅಂಚ ಪೂರ ರೆಡಿ ಒಂದುಲ್ಲ ಇಂಕುಲು ಶಮ್ಮಿ ನಲ್ಪೊಲ್ಲ ತುಲೆ ಪೂರ ರೆಡಿ ಆತೀರ ಐತೆ. ಡೇಟ್ ನಮ್ಮ ಒಂಜಿ ಕಿನ್ನ ಒಂಜಿ ಡ್ಯಾನ್ಸ್ಲ ಉಂಡು ತೂಕ ದಾದ ಪೂರ ಆಪುಂಡು ಎಡ್ಡೆ ಆಂಡನಿಗಳ ವಿಡಿಯೋ ಶೇರ್ ಮಲ್ಪೋಯಿ ಜಿಂಡ ಅಡಿಗೆ ಡಿಲೀಟ್ ಮಲ್ಪ ಮೆಲ್ಲ. ದಾದ ಪೂರ ಪ್ರೋಗ್ರಾಮ್ ಉಂಡು ತೂಕ ಪೂರ ನಮ್ಮ ಫ್ರೆಂಡ್ ಸರ್ಕಲ್ ಪೂರ ಒಟ್ಟತ್ತೀರು ಪೂರ ರೆಡಿ ಪೂರ ಒಂದುಲ ಉಳ್ಳೀರು. ಫಾಸ್ಟ್ ಸರ್ವಿಸ್ ಗಾಯತ್ರಿ ಕೌಕಾಯ್ತು ಜಲ್ ಚಿತ್ರತ್ಲು ಫಾಸ್ಟ್ ಸರ್ವಿಸ್ ಬೇಗ ಕೆಂಪಾತಿ ನಾನು ಪಾಡ್ನಿಗೆ ಬೇಗ ಪಾಡ್ನು ಬಿಟ್ಟು ಪ್ರಜ್ಞಾ ಎಂಕೊಂತ ಎದ್ದಿಲ್ಲಯ್ಯ ಮೆಹಂದಿ ತೀಲಯ್ಯ ಲತಾಮಣಿ ಎಂತದ ಕೈಪು ಕೊಕ್ಕ ನಮ್ಮದು ಇದು ಕೊಕ್ಕ ಮಾಡಿ ನಾನು ತಿನ್ಲಿಲ್ವ ಯಾನ್ ಕುಡಂಜಿ ಮೆಂಬರ್ ನಮ್ಮ ಸಮಾಗಮ ಹೌದು ಭಾಳ ಫೇಮಸ್ ಈಯೇ ಬಂತೀನಿ ಅವು ಟೂರುಡು ಸಮಾಗಮ ಪೂರ ಮೆಹಂದಿ ಲದಿ ಒಂದು ಮೇಡಮ್ ಮೆಹಂದಿ ವರಣ್ಣ ನಿಕ್ಕು ಅಂದಿಯ ಒಂದು ಕೈದಿ ಐತಿ ನನ್ನೊಂದು ಕೈದಿ ಯಾರು ಸಿಂಪಲ್ ಬರ್ತಿದ್ದ ಬನ್ನಾಗ ಐತೆ ನಾನು ಪೂರ ಗಿಫ್ಟ್ ಕೊಡೋದು ಪೂರ ಆಲ್ಟರ್ನೇಟ್ ಹಾಕೊಂಡ ಬಕ್ಕಿಂಗ್ ಮಂಡಿಗೆ ಆಯ್ತು ಸಿಂಪಲ್ ಆಗಿ ನಮ್ಮ ಡ್ಯಾನ್ಸರ್ ನಗು ಪೂರ ರೆಡಿ ಆಯ್ತಿರ್ತು ಅನ್ಸೇಕ ಹೊರಡುವನ ನಮ್ಮ ಟೀಮ್ ರೆಡಿ ಆಗಿದ್ದೀರಾ? ಒಬ್ಬಳು ನೋಡಿ ಚೂಡಿದಾರ್ ಹಾಕಿದ್ದು ಸೀರೆ ಹಾಕಿ ಸುಮ್ಮ ಗಮ ಸುಳ್ಳಿ ಬಲೆ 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 ಬನ್ನಿರ ಸತ್ಯಭಾಮ ಸತ್ಯಭಾಮ 62 2 65 ಯಾರಾದ್ರೂ ಇದ್ದೀರಾ? ಇಲ್ಲ. ಓಕೆ, ನಂಬರ್ 69 72 ಮಮತಕ್ಕ ಬಲೆ ಇರ್ಬೇಕು ಹೇಗೆ ಆದ ಕಡೆ ದಯವಿಟ್ಟು ಇಲ್ಲಿ ಬನ್ನಿ. ಇಲ್ಲಿ ಅಂತ ಡೆಲ್ಲಿಯಲ್ಲಿ ಎಲ್ಲ ಸ್ಪೀಡ್ ಕೊಡ್ತಾರ, ಎಲ್ಲ ಚೇಂಜ್ ಮಾಡ್ಕೊಳ್ಳಿ ಸ್ವಲ್ಪ. ಇಷ್ಟು ಜನ ಎಲ್ಲ ಔಟ್ ಆಗ್ತದೆ ಮತ್ತೆ ಚೇಂಜ್ ಮಾಡ್ಕೊಳ್ಳಿ. ಬ್ಯಾಂಗ್ಳೂರ್ ಸೇಫ್ ಉಂಟು ಅಂತ ಸರ್. ರೆಡಿ ಎಲ್ಲರೂ ಆಯ್ತಾ? ನೀವೆಲ್ಲಿ ಈಚೆ ಆಚೆ ಹೀಗೋದು ನಟ್ಟು ಹೋಗ್ತಾರೆ ಇಜ್ಜಿ ನಟ್ಟು ಓಡೋಕಾಗ್ತಿಲ್ಲ ಇಜ್ಜಿ ಒಂಜಿ ಓಡಾಡು. ರೆಡಿ ಲತಾ ಒಂಜೆ ಐಟು ಉಂಟೋಡು ಒಂಜೆ ನೆಟ್ಟು ಉಂಟೋಡು ರೆಡ್ ರೆಡಿಯಾ ಪೂರ? ಎಸ್. ಎರೆಮೆಟ ಬಾಂಬ್ ಸಿಟಿಗೆ ಬಾಂಬ್ ಬರುವುದು ಕತ್ತೆ ಮ್ಯಾಂಗ್ಳೂರು ಬರುವುದೇನು ಕೆತ್ತೆ ಮುಂಬೈ ಲತಾ ಚಿಂಚಿ ಬಲ್ಲಿ ಅದು ಪೂರ ಬುಲ್ಲದು ಕಲ್ಪ ಪೂರ ಬುಲ್ಲೆ ಶಫಲಾಪಿನ ಶಫಲ ಅವಲಿ ಶಫಲಾಪಿನ ಶಫಲ ಅವಲಿ
ಆಗಲೇ ಚುಚ್ಚೂರು ಯಕ್ಷಗಾನ ದಮ್ ಕಟ್ಟೊಂದು ನಮ್ಮ ಟೀಮ್ ತುಲೆ ಡ್ಯಾನ್ಸ್ಗೆ ರೆಡಿ ಆತಂಡು ಶಮ್ಮಿ, ಗಾಯತ್ರಿ ಅಕ್ಕ, ಶ್ವೇತಾ, ಜಯಶ್ರೀ, ಅನಸೂಯ, ಸುಮ್ಮ, ಲತಾ, ಯಾನ್ ಮಾತೆಲ್ಲ ಮಸ್ತ್ ಖುಷಿ ಇಟ್ಟುಲ್ಲ ಡ್ಯಾನ್ಸ್ ಮಲ್ತು ನಿಗಲಿಗೆ ಎಂಜಾಯ್ ಮಲ್ಪರ ರೆಡಿ ಆದ ಬರೋದಿಲ್ಲ. ಓಕೆ ಇತ್ತೆ ಬಯ್ಯ ಒಂದು ಬತ್ತುಂಡು ನಮ್ಮ ಪ್ರೋಗ್ರಾಮ್ ಸ್ಟಾರ್ಟ್ ಆಂಡು ದಾದ ಪಂಡ ಒಂದು ಡ್ಯಾನ್ಸ್ಗೆ ಮ್ಯೂಸಿಕ್ ಪಂಡ ಇಂಕಲ್ನ ಕಾಪಿ ರೈಟ್ ಹಾಕೊಂಡು ಪೋಯಿನ ಪಿಕ್ನಿಕ್ದ ವಿಡಿಯೋ ಪಾಡ್ನಗಲ ಐಟ್ ಕಾಪಿ ರೈಟ್ ಆತನ ಎನ್ನ ಫುಲ್ ಕಾಪಿ ರೈಟ್ ಆತನ ಸಾಂಗ್ ಪಾಡ್ದಿನ ಅಂಚದಿಪ್ಪನಗೇನು ಸಾಂಗ್ ಪಾಡುಜಿ ನಿಕ್ ಇಂಚನೆ ತೋಜವೆ ಚೂರು ಚೂರು ತೋಜವೆ ನೋ ಕಾಪಿ ರೈಟ್ ಇತ್ತಿನ ಮ್ಯೂಸಿಕ್ ಒಂಚೂರು ಆ್ಯಡ್ ಮಲ್ಪ ಇಂಕಲ್ನ ಡ್ಯಾನ್ಸ್ದ ಸಾಂಗ್ ಬೇತೇನೆ. ಶಿರ್ವದೊಂಜಿ ಮಹಿಳಾ ಮಂಡಲ ಪಂಡ ಮಸ್ತ್ ಒಂಜಿ ವರ್ಷಡ್ದಿಂಚಿ ಇತ್ತಿನಗೆ ಬೊಕ್ಕ ಮಸ್ತ್ ಒಂಜಿ ಪ್ರೋಗ್ರಾಮು ಪ್ರತಿ ಒಂಜಿ ಆಟಿಡ್ ಒಂಜಿ ದಿನ ಇಂಚ ಮಹಿಳಾ ದಿನಾಚರಣೆ ಪ್ರತಿ ಒಂಜಿ ಉಂದುಲ ಮೂಲು ಅವೊಂದೇ ಇಪ್ಪುಡು ಬೊಕ್ಕ ಪೊಂಜೋನಕಲೆಗೆ ಏನಲ್ಲ ಪ್ರೋಗ್ರಾಮ್ ಕೊರ್ಪಿನ ಇತ್ತಂಡ ಮನ್ಪ್ಲೆಂದು ಸಪೋರ್ಟ್ ಮಸ್ತ್ ಕೊರ್ಪಿ ಈ ಸರ್ತಿಲ ಒಂಜಿ ಡ್ಯಾನ್ಸ್ ಮಲ್ಪೊಡು ಒಂದು ಪನ್ನಗ ಎಂಕುಲು ಮಲ್ಪುಜ ಬಂದೊಂಜಿ ರೆಡಿ ಆತ ಎಂಕುಲೆ ಈತ್ ಜನ ಎನ್ನ ಫ್ರೆಂಡ್ ನಕುಲು ಎಂಕುಲು ಪೂರ ಎಂಕುಲೊಂಜಿ ಶಿರ್ವದ ಮಹಿಳಾ ಮಂಡಲೋಡು ಸದಸ್ಯರಾದ ಉಲ್ಲ ಪಂಡ ಅವು ಎಂಕಲೆ ಮಸ್ತ್ ಹೆಮ್ಮೆದ ವಿಷಯ. ಅವಳು ದುಂಬುದ ಅಧ್ಯಕ್ಷರು ನಮ್ಮ ಬಬಿತಾ ರಸಾವಡ್ ಆಯ್ದು ಬೊಕ್ಕ ಗೀತಾ ವಾಗ್ಲೆ ಆಯ್ದು ಬೊಕ್ಕ ಇತ್ತೆ ನೀವು ನಮ್ಮ ಕ್ಯೂಟ್ ಸ್ಫೂರ್ತಿ ಮೇಡಮ್ ಅವಾರ್ಡ್ ಪೊಸತ್ತ ಅಧ್ಯಕ್ಷರ್ನಗುಲು ಬೊಕ್ಕ ಪೂರ ಆಯ್ತ ಉಪಾಧ್ಯಕ್ಷರು ಖಜಾಂಚಿನಗುಲು ಪೂರಗುಲ್ಲ ಪ್ರತಿ ಊರಿಲ ಒಂಜಿ ಸಪೋರ್ಟ್ ಅದು ಉಲ್ಲೇರು ಮಾತೆರ್ಲ ಒಂಜೇ ಒಂಜಿ ಬುದ್ಧಿಡು ಒವೇ ಒಂಜಿ ಜಾತಿ ಮತ್ತು ದಾಂತ ಒಂಜಿ ಒಗ್ಗಟ್ಟುಡು ಒಂಜೇ ಅಪ್ಪೆನ ಜೋಕುಲ್ ಲೆಕ್ಕ ಪ್ರತಿ ಒಂಜಿ ಕಾರ್ಯಕ್ರಮಲ ಮಸ್ತ್ ಎಡ್ಡೆಡು ಆವೊಂದುಂಡು. ಒಂದು ಡಾನ್ಸ್ ಮಸ್ತ್ ಲಾಯ್ಕ್ ಆತುಂಡು ಎಂಕುಲ್ ಪನ್ಪಿನತ್ತು ತೂಯಿನಗುಲು ಮಾತೆರ್ಲ ಪನ್ನೊಂದಿತ್ತಾರೆ ಎಂಕುಲೇ ಎನ್ನದಿತ್ತು ಜೈತ್ ಶೋ ಕಾಪುಂಡು ಪಂದು ಎಂಕಲೆ ಒಂಜೇ ಒಂಜಿ ವಾರದ ಪ್ರಾಕ್ಟೀಸ್ ಒಂದು ಸಾಂಗ್ ದೊಟ್ಟು ನಿಕುಲು ತೂತಾರ ನನ್ನ ಮಸ್ತ್ ಖುಷಿ ಆಯ್ತು ನಿಗಲೆಗ್
ಅದಕ್ಕೋಸ್ಕರ ಏನು ವಾಯ್ಸ್ ಕೊರೊಂದುಲ್ಲ ನಿಗಲೆ ಬೋರಾರೆ ಬಲ್ಲಿಂದು ಡಾನ್ಸ್ ತೋಜಾಜಿಡ ಡಾನ್ಸ್ ತೋ ನಿಗಲಿಗೆ ತೂವರೆ ತಿಕ್ಕುಜಿ ಪನ್ಪಿನ ಉದ್ದೇಶೋಡು ಮ್ಯೂಟ್ ಮಲ್ತದೆ ಅನ್ನು ಡಾನ್ಸ್ ತೋಜ ಒಂದುಲ್ಲೆ ಸಾಂಗ್ ಎತ್ತದು ಸಾಂಗ್ ಪಾಡ್ರೆ ಗಿಜ್ಜಿ ಒಂದೊಂದು ಮಲ್ಲ ಯೂಟ್ಯೂಬರ್ನಗಳಿಗೆ ಟೆನ್ಷನ್ ಶಾರ್ಟ್ಸ್ ಏನು ಕೆಲವು ನೆತ್ತ ಎಂಕಲ್ನ ಒಂದೆತ್ತ ಡ್ರೆಸ್ದ ಬೊಕ್ಕ ಮೇಕಪ್ದ ಪೂರ ಏನು ಶಾರ್ಟ್ಸ್ಡ್ ಪಾಡ್ದೆ ಐಕ್ ಅವೇನು ತೂಲೆ ಸಪೋರ್ಟ್ ಮಲ್ಪಲೆ ಮಾತಿರಲ್ಲ ಎಂಕಲ್ಲ ಒಂದು ಡಾನ್ಸ್ ಬಂಡ ಮಸ್ತ್ ಲಾಯ್ಕೊಂಡು ಒಂದು ಸಾಂಗ್ ದೊಟ್ಟು ನಿಕುಲು ತೂತಾರಂದ ಮಸ್ತ್ ಖುಷಿ ಆಯ್ತು ನಿಗಳಿಗೆ ಅಂಡ ಸಾಂಗ್ ಪಾಠ 20 ನಿಮಿಷ ಅಷ್ಟರದ್ದು ಇಂಚೆನೆ ತೋಜ ಓಡಾಂಡೆ ಅನ್ನ ದಾದ ಪಂಡ ಎಂಕುಲು ಒವ್ವೆ ಒಂಜಿ ಸರ್ ಆವಡು ಟೀಚರ್ ಆವಡು ಎಂಕಲಿಗೆ ದಾಲ ಪ್ರಾಕ್ಟೀಸ್ ಹತ್ರ ಕಲ್ಪದಿಜ್ಜೇರು ಒಂದು ಎಂಕುಲೇ ಈತ ಜನ ಯೂಟ್ಯೂಬ್ ತೂದು ಕಲ್ದಿನಂಚಿನ ಒಂಜಿ ಡ್ಯಾನ್ಸ್ ಮಸ್ತ್ ಲಾಯ್ಕ್ ಆತುಂಡು ಮಸ್ತ್ ಜನ ಪುಗರಿಯರು ಎಂಕುಲು ಒಂಜಿ ಆ ಯಕ್ಷಗಾನದ ಒಂಜಿ ವೇಷ ಪಾಡ್ರೆ ಆಸೆಲ ಇತ್ತಂಡು ಎಂಕುಲ ಎನ್ನ ಸಿಸ್ಸುಗ್ಲ ಆ ಆಸೆ ಒಂಜಿ ಈ ಮಹಿಳಾ ಮಂಡಲದ ಒಂಜಿ ಪ್ರೋಗ್ರಾಮ್ ಎಂಕಲ್ನ ಆಸೆ ಈಡೇರುಂಡೆನ್ನುವೆ ಮಸ್ತ್ ಖುಷಿ ಆಪುಂಡು ಎಂಕುಲು ಇಂಚಿನ ಒಂಜಿ ಮಹಿಳಾ ಮಂಡಲದ ಸದಸ್ಯರಿಂದ ಪಂಡ್ರೆ ಮಸ್ತ್ ಜನ ಎಂಕಲೆ ಸಪೋರ್ಟ್ ಮಲ್ತೇರು ಮಾತೆರೆಗ್ಲ ಮಸ್ತ್ ಥ್ಯಾಂಕ್ಸ್ ಬೊಕ್ಕ ನಮ್ಮ ಈ ಡ್ಯಾನ್ಸರ್ ನಗುಲು ಪೂರ ಮಾತೆರ್ಲ ಒಂಜಿ ಫ್ರೆಂಡ್ಲಿ ಅದು ಮಸ್ತ್ ಖುಷಿ ಒಂಜಿ ಪ್ರಾಕ್ಟೀಸ್ ಮಲ್ತ ಎಂಕುಲು ಡ್ಯಾನ್ಸ್ ಮಲ್ತ ಮಸ್ತ್ ಪಂಡ ಮಸ್ತ್ ಖುಷಿ ಆಂಡ್ ಒಂದು ದಾದ ಪಂಡ ಒಂದು ಓಪನಿಂಗ್ ಮಹಿಳಾ ಮಂಡಲ ಒಂಜಿ ಪೊಸತ್ತ ಆದಿತ್ತುಂಡು 2017 ತೊಜೋಡು ಅದಿತ್ತುಂಡು ಅದಾಗ ಎಂಕುಲು ಓಪನಿಂಗ್ ಒಂಜಿ ಡ್ಯಾನ್ಸ್ ಮಲ್ತಿತ್ತ ಯಾನ್ ಎನ್ನ ಫ್ರೆಂಡ್ ಪೂರ ಮೇನ ಮೆಗ್ದಿ ಪೂರ ಮಸ್ತ್ ಜನ ಡ್ಯಾನ್ಸ್ ಮಲ್ತಿತ್ತ ಅವಲ ಮಸ್ತ್ ಲಾಯ್ಕ್ ಆದಿತ್ತುಂಡು ಐದು ಬೊಕ್ಕ ಉಂದು ಸೆಕೆಂಡ್ ಟೈಮ್ ಯಾನ್ ಒಂದು ಮಹಿಳಾ ಮಂಡಲ ಡ್ಯಾನ್ಸ್ ಮಲ್ಪುನು ಮಸ್ತ್ ಲಾಯ್ಕ್ ಆದಿತ್ತುಂಡು ನಿಗುಲು ಇಂಚ ಎದುರೆದುರು ತೂದಿತ್ತರಡ ಮಸ್ತ್ ಖುಷಿ ಆಯ್ತು ನಿಗಲೆ ಎಂಕಲ್ನ ಡ್ಯಾನ್ಸ್ ಪೂರ ಆಂಡ್ ಎಂಕಲ್ನ ಫೋಟೋಕ್ಕೆ ಬಂದು ನಮ್ಮ ಗೌರವ ಅಧ್ಯಕ್ಷರು ಬಬಿತಾ ಅರಸ್ ಮೇರು ನಮ್ಮ ಮೆಡ್ಲಡಿತ್ತಿನಾರು ಐದು ಬೊಕ್ಕ ಒಂದು ಎನ್ನ ಕ್ಲೋಸ್ ಫ್ರೆಂಡ್ ವಿದ್ಯಾ ಐದು ಬೊಕ್ಕ ಇತ್ತದ ನಮ್ಮ ಕ್ಯೂಟ್ ಅಧ್ಯಕ್ಷರು ಸ್ಫೂರ್ತಿ ಮೇಡಮ್ ಬೊಕ್ಕ ಪ್ರಫುಲ್ಲ ಪೂರಗುಲ್ಲ ಎಂಕಲೆ ಒಂಜಿ ಮಸ್ತ್ ಸಪೋರ್ಟ್ ಅದು ಉಂತಿಯೇರು ಮಸ್ತ್ ಖುಷಿ ಆಂಡ್ ಮಾತೆರ್ಗ್ಲ ಮಸ್ತ್ ಥ್ಯಾಂಕ್ಸ್ ಪನ್ನೊಂದು ಎನ್ನ ಇಂಥ ವಿಡಿಯೋ ಇಡೀಗೆ ಆ್ಯಂಡ್ ಮಲ್ಪೆ ಓಕೆ ನಮ್ಮ ಟೀಮ್ ತುಲೆ ಮಸ್ತ್ ಪೊರ್ಲುದ ಒಂಜಿ ಟೀಮ್ ಮಸ್ತ್ ಸಪೋರ್ಟ್ ಅದು ಮಾತೆರ್ಲ ಒರಿಯಾಗೊರಿ ಮಸ್ತ್ ಮೋಕೆಡ್ ಒಂಜಿ ಡಾನ್ಸ್ ಕಲ್ತದು ನಮ್ಮ ಪ್ರೋಗ್ರಾಮ್ ಕೊರಿಯ ಮಾತೆರಲ ತುಲೆ ಏತೊಂಜಿ ಖುಷಿ ಟುಲ್ಲೆರು ಮಾತೆರೆಗ್ಲ ಮಸ್ತ್ ಥ್ಯಾಂಕ್ ಯು ನೆಟ್ಟು ತುಲೆ ಶಮ್ಮಿ ಗಾಯತ್ರಿ ಅಕ್ಕ ಬೊಕ್ಕ ಶ್ವೇತಾ ಜಯಶ್ರೀ ಅಕ್ಕ ಅನಸೂಯ ಅಕ್ಕ ಸುಮಾ ಲತಾ ಯಾನು ನಮ್ಮ ಟೀಮ್ ನನ್ನೆಲ್ಲ ಗಟ್ಟಿ ಅವಡು ಮಾತಿರ್ಲ ಕೂಡ ಡ್ಯಾನ್ಸ್ ಪ್ರಾಕ್ಟೀಸ್ ಮಾಡಿದ ಕೂಡ ನೆಕ್ಸ್ಟ್ ಕೂಡ ಒಂಜಿ ಡ್ಯಾನ್ಸ್ ದೊಡ್ಡ ಬರ್ಬೋಕೆ ಬಾಬಾ.